ಪ್ರೇಕ್ಷ ರೆಡಿ ತುಲೆ ನಮ್ಮ ಬಾಲೆ ರೆಡಿ ಆತಲು. ಅವಿತ್ತದ ಫ್ಯಾಷನ್. ಫಸ್ಟ್ ಗುಜ್ಜಿ ಕಬಾಬ್ ತೂಜಿ. Hi guys, welcome back to my YouTube channel. Hi guys. ಇನ್ನೆಂಗ್ಲಿಲ್ಲಲು ಬಾಲೆ ತಪ್ಪು ಪಾಡ್ರೆ ಅಕ್ಕನ ಬಾಲೆದ ಅಂಚ ಅಕ್ಕನ ಮತ್ತೆ ಬತ್ತಿದ್ದೀರು, ಮಸ್ತ್ ಜನ ಬಿನ್ನೇರು ಬತ್ತಿದ್ದೀರು. ತುಲೆ ಡೆಕೋರೇಷನ್ ಪೂರ ನಮ್ಮನೆ ಎಂಚ ತುಲೆ ಅಕ್ಕನ ಮಗಲು ಉಲ್ಲಲು, ಅಕ್ಕೊಲ್ಲಲು, ಮೂಲೊಡ್ತಿಲ್ಲಲು, ಅನ್ಪೊಡ್ತಿಲ್ಲಲು, ಸುಮಾರು ಜನ ಒಂದುಲೆ ನಮ್ಮ ಒಂಜಿ ಭಾವನ ಕಿಂತುಲ್ಲೆರ್, ನಮ್ಮ ಒಂಜಿ ತರೆ ಕಟ್ಟೆರೆ ರೆಡಿ ಆಗ್ತೀರಿ. ಅಲ್ಪ ರಡ್ಡ್ ಭಾವನ. ಹಾಯ್ ಮಲ್ಲಿ. ಹಾಯ್. ಹಾಯ್. ಮೂಲೊಡ್ತಿಲ್ಲಲು. ಹಾಯ್ ಗೈಸ್, ತೂಲೆ ಮಾತೆಲ್ಲ ರೆಡಿ ಉಂಡು. ಎನ್ನ ಮಕ್ಕಳು ರೆಡಿ ಆಗ್ತಾರೆ ತೂಲೆ. ಅಂಕಿತ ಒಂತೆ ಬಿಸಿ ಇಲ್ಲ, ಅಂಚ ಯಾನ್ ಪಾತೆರೊಂದುಲ್ಲೆ. ಉಂದೆ ಮುಲ್ತುಲೆ ನೆನ ಚಿಕ್ಕಮ್ಮ ಆ ರೆಡಿ ಆವೊಂದುಲ್ಲೆರ್. ಹಾಯ್. ಆರ್ ಬಿಸಿ ಇನಿ, ಅಂಚಿತ ರೆಡಿ ಆವೊಂದುಲ್ಲೆರ್ ತೂಲೆ. ಐಕೋಚಿ. ಫೋಟೋಗ್ರಾಫರ್. ಪ್ರೇಕ್ಷ ರೆಡಿ ನಮ್ಮ ಪ್ರೇಕ್ಷಣ. ಪಂಡ ಹೊಸ ಡ್ರೆಸ್. ಹೊಸ ಡ್ರೆಸ್ ಯಾನ್ ತೋರ್ಚಿ ಪಪ್ಪ ಕೊರ್ಪಿಚಿರ್ಕುಂದೆ. ಅಂದ ತೂಪ ಅಮ್ಮನ ಮೊಬೈಲ್ ಇಜ್ಜಾ? ಅಮ್ಮ ಅಲ್ಕ. ಬರ್ತೀರಾ ತೀರ ಪಂಡ ದಾದನ ಅಮ್ಮ ಕೊಪ್ಪಡ ಪನ್ಪೇನೆ ಎಂಚಿನ ಪಂಡಿ. ಪಾತಿರ್ದಿ. ಮಲ್ಲೇನು ಪಂಡ ಪಾತೆಲ್ಲ ಪಂಡ. ಪಾತಿರ್ದಿ. ಎಂಕುಲು ಒಂಜಿ ಬಾಲ್ಯ ದಿನ ಪಡ್ರಣ್ಣು ಎಂಕುಲು. ಅಂದು ಪನೋಡು. ನೀರು ಬಸ್ಸ. ಬಿನ್ನೇರ್ ಪೂರ ಬತ್ತಿದೇರು, ಎನ್ನ ತಂಗಿ. ಪಂಡ ಪಂಡ ನಂಬರ್ ಏನು ಪಂಡ ಮಲ್ಲ ಪದೇಕು ನಿಪ್ಪು ಎಂಚ ಪಂಪಲ ಅಲೆ ಎಲ್ಲ ನೀನು ಮಲ್ಲಮ್ಮ ತೂಪೇರಿ ಅದಲ್ಲಿ. ಆಯ್ಕಣ. ತುಲೆ ಬರ್ತಡೇದ ಗಿಫ್ಟ್ ತಿಕ್ನ ಮುಲ್ದಿತ್ತೆ. ಒಂಜಿ ಒಂಜಿ ಅಲ್ಪ ದಿತ್ತೆ. ತುಲೆ ನಮ್ಮ ಬಾಲೆ ರೆಡಿ ಆತಲು. ಡ್ರೆಸ್ ಪೂರ ಪಾಡ್ದು ಮ್ಯಾಚಿಂಗ್ ಮ್ಯಾಚಿಂಗ್ ಹೇರ್ ಬ್ಯಾಂಡ್ ಲಗೊನತ್ತಿದ್ದೇರು. ಪಾಡು. ಒಂಚಿಗೆ ಒಂಚಿಗೆ ಒಳಗೆಯಾ ನಡಿ. ಒಂಜಿ ಸೈಡ್ ಲಪು. ಎನ್ನ ಅಜ್ಜಿ ನೇರೊಂದುಲ್ಲೆರ್ ಎಂಕ್ ನಾ ಪಲ್ಲೆ ದಾಯ ದಾಯ. ಪಾಡ್ದೆ ಲೈಕ್. ತರೆ ಕುಡ್ಜಲ್ ಕಟ್ಟಂದಿಕ್. ಸ್ಟಾಪ್ ಆಫ್ ಮಲ್ಪ ಸುರುಡು ಪನ್. ದಾಲ. ಅವಿತ್ತದ ಫ್ಯಾಷನ್. ಫ್ಯಾಷನ್ಗೆ ಅಪ್ಪೆ ಮತ್ತೆ ಬರೋಡತ್ತಿ ಇತ್ತೆ ಬತ್ತೀರ್ ಬೊಕ ಎಂಕ್ಲೆನ ಬಾಲೆದ ಪುದರ್ದ ಆಗ್ತೀನಿ ಮುಂದೆ ಬರೀತೀನಿ. ಏನು ಫ್ರೆಂಡ್ ಕ್ಯಾಮರಾ ದಾಕೆ ಮಾಡ್ತೀನಿ. ತುಲೆ ಪುದರ್ ನೀಕ್ಷಾ. ಪುದರ್ ಕೇಬಿಟ್ಟು ಪುದರ್ ಅನ್ಬುಲೆ. ಅವು ಜಪಡಾಯಿ ಕಾಮುಂಡು. ಕೇಬಿಟ್ಟು. ನೀಕ್ಷಾ. ಚೂರು ತುಂಬುಗಲ್ಲಗೆ. ಮನಿ ಪೂಜೆಲೆ ಒಂಜಿ ಸತಿ ಕೊಡ್ನ ಯಾವ ಅದ ಪ್ರೇಕ್ಷಕರೊಂದುಲ್ಲಲು ಅಜ್ಜಿದಾಯ್ತು ಅನ್ಪುನೆ ಅಂಗಿ ಆಗಿಪ್ಪಲು ಅಂಗಿಲಿ ಪಿರಾವಡ್ದು ನಾನು ಅಂಕಿತ ಮಸ್ತ್ ಬಿಜಿ ಇಲ್ಲ ನಮ್ಮ ಗುಡ್ಲ ಲೈವ್ ಲೈವ್ ಅವನುಂಡು ನಮ್ಮ ಕುಡ್ಲ ನಮ್ಮ ಕುಡ್ಲ ಬರ್ತೇವೆ ಪರಪುನು ಹಾಯ್ ಮತ್ತೆ ಮಾಡ್ದಾಂಡು ಒನಸ್ ಮತ್ತೆ ರೆಡಿ ಆಗ್ತದೆ ಸ್ವಲ್ಪ ವೀಕ್ಲಿ ಮಾತೆಲ್ಲ ವನಸ್ ಮಂತ್ರೆ ವನಸ್ಸು ಎಡೆಡ್ಡೆ ಬಗೆ ಪೂರ ತಿಂತೀವಿ. ಫಸ್ಟ್ ಗುಜ್ಜಿ ಕಬಾಬ್ ತೂಜಿ ಬಾರಿ ಕಲರ್ ಎದುರಿತ್ತು ನಾವು ಅವೇ ತೋರಿಸಿಲ್ಲ ಎದುರು ಫಸ್ಟ್ ಪ್ಲೇಟ್ ಹತ್ತಿ ಫಸ್ಟ್ ಕಬಾಬ್ ಎಪ್ಪುನ ಅಂಬಲ್ತುಲಿ ಎನ್ನ ಲೆಕ್ಕನ ತೀಯರೆ ಅಂದ ಮಾತೆಲ್ಲ ಬಂತು ಎನ್ನ ಲೆಕ್ಕ ಎನ್ನ ಲೆಕ್ಕಗೆ ತೀಯರೆ ಮಾತೆಲ್ಲ ಬಂತು ನಿಕ್ಲ ಕಮೆಂಟ್ ಪಾಡ್ಲವ ಎನ್ನ ಇಂಗ್ಲೀಷ್ ಒಂಜೆ ಲೆಕ್ಕ ಅರ್ಥ ಡಿಫ್ರೆನ್ಸ್ ಇಲ್ಲ ನಾನು ಬಾಲೆದೊಂಜಿ ಬುಕ್ಕೊಂಜಿ ಹೊಸ ಡ್ರೆಸ್ ಬಲ ಪಾಡು ದಾದ ಮತ್ತ ಬಗ್ಗೆ ಉಂಟು ಕುಲ್ಲುದೇರು ವನಸ್ಸಿಗ ದಾಯ್ತ ಮತ್ತುಂಡು ಸೇಮೆ ಸೇಮೆ ಗೋರಿ ಕಜ್ಜಿಪ್ಪು ಅದಿದೆ ಚಿಲ್ಲಿ ಚಿಲ್ಲಿಯ ಸುಕ್ಕ pepper chilli green masala ಚಿಲ್ಲಿಯ ಬೊಕ್ಕ ಕಬಾಬ್ ವಿಕ್ರಾಂತ್ ಶೆಟ್ರ್ ತುಲಿ ಕಬಾಬ್ ತಿನ್ನೊಂದುಲ್ಲೇರು ಉಪ್ಪಾಡುಂಡು ಉಪ್ಪಾಡುಂಡು ಬೊಕ್ಕ ಲತ್ತಂಡ ಪಲ್ಯ ಪುರುಂಡು ಟೊಮೆಟೊ ಸಾಸ್ ಇದಾನೆ ಕಬಾಬ್ ದೊಂದು ಜದಿ ಕಬಾಬ್ ಇಜ್ಜ ವಾಯನ ಬಟ್ಟಲ್ಲ ಒಟ್ಟಾಟು ಬಿಜಿ ಉಂಡು ಮನಸ್ಸಾಂಡು ನನ್ನ ಎಂಕ್ಲು ನೋಡು ಎಂಕ್ಲು ಮತ್ತೆ ಲಾಸ್ಟ್ ಅಪ್ಪ ಲೆತ್ತೊಂದು ಮನಸ್ಸು ಲಾಸ್ಟ್ ಲಾಸ್ಟ್ ಅಂಚ ಅದಾದ ಒತ್ತ ಬಗ್ಗೆ ತುಲಿ ಹೊಸ ಡ್ರೆಸ್ ಮಾಡ್ತೀನಿ ಜೋಕುಲು ಮಾತ ಬಿನ್ನಿರ್ ಪೋಯಿರು ಮಕ್ಕಳು ಇಸ್ಪಿಟ್ಗೆ ಒಬ್ಬೊಂದು ಚೇಚಿದಾಲು ಎಡ್ದು ಆನು ಏರ್ಲಲ್ಲಿ ಇತ್ತಿದ್ದು ಜೇರತ್ತ ಫಸ್ಟ್ ಪಂಡಿ ಬುಕ್ಕ ಯಾನ್ ಹೇಳುತ್ತೆ. ನನ್ನ ಇಜ್ಜಿ. ಅಮ್ಮ ತಪ್ಪಣ್ಣ. ನೀಕ್ಷಾ, ನೀಕ್ಷಾ, ನೀಕ್ಷಾ ಪುಟ್ಟ. ಪನ್ಪನೆ ದಾನೆ ಪಂಡ. ಪನಂದೆ ಬತ್ತನ ಬಿನ್ನೇರಾ? ಪನಂದೆ ಬರ್ತದೆ ಬಿನ್ನೇರು. ಇಂದು ಅಜ್ಜಿ ಆತುಂಡಿ. ಅಜ್ಜಿ ಆತನ. ಅಂದಂದು ಅದ ಮತ್ತೆ ಬಗ್ಗೆ ಉಂಡು. ಉಪ್ಪಡು, ಪಲ್ಯ, ಕೋರಿ ಕಬಾಬ್, ಸಾರು ಬೊಕ ಶೀರ ಪೂರ ಉಂಡು. ಮಾತಾಂಡೆಗ್ಲು ಜೆಪ್ಪೆರೆ ರೆಡಿ ಆತ. ಜಪ್ಪುನಿ. ಟೈಟ್ ಅದು. ಏನ್ ಅಕ್ಕಲ ಬಾವಲ, ಮಲ್ಲಕ್ಕಲ ಬಾವಲ, ಉಳ್ಳಾಲದಕ್ಲ. ಉಳ್ಳಾಲ ಪೋಂಡ ನಿಗ್ಲಾಕ್ಲ ಇಲ್ಲಡೆ ಪೋದ್ ಬಲೆ. ಉಳ್ಳಲಕ್ಕೆ ಬತ್ತಿನ ಬಲೆ, ಬೀಚಿಗೆ ಮಾತ್ರ ತುಂಬ ಪೋಪ ಬಲೆ. ಬಾಯ್ ಬಾಯ್ ಅಲ್ಲಿ ಜಪ್ಪನ್ ಗಾಯ್ಸ್, ಬಾಯ್. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೇಟ್ ಮಂತೊಂದಿಪ್ಪಲೆ. ಬಾಯ್ ಬಾಯ್ ಬಾಯ್. ಫನುಂಚಿ ಬಾಯ್ ಬಾಯ್.